ಈ ಭೂಮಿಯೇ ಸುಂದರ ಎಲ್ಲ ಪ್ರೀತಿಲಿ ತೇಲೋ. ಹಾಯ್ ಪ್ರೀತಿ ಸಿಸ್. అటిలా అండి ప్రిన్సెస్ లైక్ డన్. థ్యాంక్ యూ థ్యాంక్ యూ. వేలే బాకీ ఉండు. ಅಯ್ಯೋ ದೇವ. ಒಂದು ಸುವಾಸನೆ ಬರ್ತದೆ. ಹಾಯ್ ಹಲೋ ಅಕ್ಕೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಆಂಡಲ ಪಾರ್ದೆ ಮಾಡ್ದು ಬತ್ತೀನ ಅಕ್ಕೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹೇಗಿದ್ದೀರಾ ಹೂ ಸುವಾಸನೆಯವರೇ? ಎಂತವ ಹೆಸರಿಟ್ಟದ ಹಾಗೆ? ನಿಮ್ಮ ಹೆಸರೆಂತ? ಟೇಬಲ್ ಇಜ್ಜ ಸಿಸ್ ಇಜ್ಜಿಯೇ ಟೇಬಲ್ ಇಜ್ಜಿ ಮಗೆ ಲೈವ್ ಆವೊಂದುಂಡು ಒಂದಿರ್ತಾಯನ ಶಾಲೆದ ಲೈವ್ ಆವೊಂದುಂಡು ಒಂದಿತ್ತ ಪರೀಕ್ಷೆದ ಅಂಚ ಆ ಟೇಬಲ್ ಆಡೊಂಡು ಅರ್ಜೆಂಟ್ ಟೇಬಲ್ ಆರ್ಡ್ರ್ ಕೊರ್ರೆ ಇಜ್ಜಿ. ನಾನು ಆರಾಮಿದ್ದೇನೆ ಪ್ರೀತಿ ಅಕ್ಕ, ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಅಂಚಿ ಪೋಪಿನೆಟ್ ಇಜ್ಜಿ ದಯಪಡ ಜೋಕುಲು ಅವಳು ಅಬತರ ಒಪ್ಪ ವಾಸನೆ ನೀವು ಪರಿಮಳ ಆಗಿ ಮಾರೆ. ಸೆಂಟ್ ಬೇಕಾ ಹಂದಿಯೇ? ಅಯ್ಯೋ ಹಲೋ ಹಲೋ ಅಂತ ಹೇಳ್ತಿದ್ರೆ ದಾನಿ ನೈಟ್ ಲೈವ್ ಸಿಸ್. ಅವು ಮಲ್ಲ ಕತೆ ಜ್ಯೋತಿಸಿಸ್ ಅವು ಇತ್ತೆ ಸುದೀಪ್ ಸರ್ ಬರ್ಪೇರಿಗೆ ಅයි ಕೊಂಚ ಮಲ್ಲ ಕತೆ ಎಂಚು ನನ್ಗೆ ಗೊತ್ತು ಜಿತ್ತೆ ಈಗ ತೆಲಿಕೆಲ್ಲ ಆರ್ಬಿಡಿ ಈಗ ತರೇವೇನೆಲ್ಲ ಉಂಟು. ಪ್ರೀತಿ ಸಿಸ್ ಹಾಯ್ ಬರೋದಿಲ್ಲ ಜ್ಯೋತಿಸಿಸ್. ಹಾಯ್ ಸಾಗರ್ ಬ್ರೋ ಬರೋದಿಲ್ಲ. ಅವನ್ ಎಲ್ಲಿಯ ಮಲ್ತು ಬಂಡ್ರಲ್ಲ ಅಪ್ಪಜಿ ಆ ಕತೆ ಅಂಚಾತ ಮುನ್ನಿ ಹಲೋ ಅಂತ ಹೇಳ್ತಾ ಇದ್ದಾರೆ. ಸಾಗರ್ ತೆಲ್ತೊಂದೆ ಬರೋದಿಲ್ಲ ದಾದಿ ವಾ ಅವಸ್ಥೆ ಮಾರ್ನೆಗಲ್ಲ. ಗುಂದಿ ಏರು ಓಯೇ ಮುನ್ನಿ ಮುನ್ನಿ ಬ್ರೋ ಅಲ್ಲ ಮಾರ್ರದು ಸಿಸ್. ಆಯ್ ಸಿಸ್ ಆಯ್ ಶಾಂತ ಸಿಸ್ ವೆಲ್ಕಮ್. ಎಂಕ್ ತೆಲಿ ಕೆಲವರು ನನ್ನ ಚಾರ್ಜ್ ಇಲ್ಲ ಇಜ್ಜಿ ಖಾಲಿ 20% ಚಾರ್ಜ್ ಇಪ್ಪುಂಡು. ಸುದೀಪ್ ಬರ್ಪೆಗಿತ್ತ ಏರು ಬರ್ಪೇರು ಹೆಂಗ್ ಗೊತ್ತು ಅಂದು ಜ್ಯೋತಿ ಸಿಸ್ ಬರೋದಿಲ್ಲ. ಹಾಯ್ ಪ್ರೀತಿ ಸಿಸ್ ಬರೋದಿಲ್ಲ. ಶಾಂತ ಸಿಸ್ ಎಂದು ಲೈವ್ ಬಹು ಜನ. ಯಾರು ಕಿಚ್ಚ ಸುದೀಪ? ಅಲ್ಲವ ಬೇರೆ ಸುದೀಪ್ ಅಲ್ಲ, ಅಲ್ಪ ಕಾಡು ಬತ್ತೀನಿ ಸುದೀಪ್. ನಾನು ತೆಲ್ಪನಾಗ ಇಡೀ ಊರುಕ್ಕೇನುಂಡು ಅಲೆ ಬತ್ತಲತೆ. ಥ್ಯಾಂಕ್ ಯು ಗುಡ್ ಜಾಬ್ ಬರೋದಿಲ್ಲ. ಥ್ಯಾಂಕ್ ಯು ಪಾಪ ಶಾಂತ ಬರೋದಿಲ್ಲೇರು. ಆ ವಾಸನೆ ಸುದೀಪ್ ಬರ್ತಾನೆ ಮನದುಲ್ಲೇರು. ಹೌದೌದು ಬರ್ತಾನೆ ಬಂತಲ್ಲ ಎಲ್ಲ ಲೈವ್ ಏಪ ಕಟ್ಟಾಪನ್ ಪಂಡ್ರೆ ಆಪಜಿ ದಯಪಣ ಚಾರ್ಜ್ 20% ಉಪ್ಪುನ್ ಖಾಲಿ.
ಸುದೀಪ್ ಬತ್ತಿರ್ತೂಲೆ ಅಂದಂದು ಬತ್ತಿರಲಿ ಬತ್ತದ ಪಾಡ್ನತೆ ನಾವು ಬಿರಿಯಾನಿ ತಿಂದ್ರೆ ಪೋಯಿ. ಥ್ಯಾಂಕ್ ಯು. ಕಿಚ್ಚ ಸುದೀಪ್ ಯಾಕೆ ಬರ್ತಾರೆ? ಅವರು ನಿಮ್ಗೆ ಗೊತ್ತಾ? ಹಾ, ಅವರು ನಮ್ಗೆ ಗೊತ್ತಲ್ಲವ, ನಿಮ್ಗೆ ಗೊತ್ತಿಲ್ವಾ? ಅವರು ಎಲ್ಲರಿಗೆ ಗೊತ್ತುಂಟು ಮಾರ್ರೆ. ಸಾಗರ್ನ ಪೂರ ಅಗ್ಲಿಗೆ ಗಿಫ್ಟ್ ಅಂಚ. ಶಾಂತ ಸಿಸ್ ಸುದೀಪ್ನ ದರ್ಬಾರ್ಗೆ ಇನಿ ಲೈವ್ ಉಡು ಎಂಚಿನ. ಥ್ಯಾಂಕ್ ಯು ಅವೇ ಕ್ರಾಸ್ಟ ಸಿಸ್. ಕುಣಜಿ ಬಾಡಿಯಾರೇ ಎಂಕೇನಿ ಸುರಿ ಮಳೆನಾ ಅಂದ ತಿನಿ ಎಂಕ್. ಕಿಚ್ಚ ಸುದೀಪ್ ಬಂದ್ರೆ ವಿಡಿಯೋ ವೈರಲ್ ಆಗುತ್ತೆ ಅಂದಂದ್. ವಾಸನೆ ಅವರ ಅತ್ತೆ ಮಗ ಇಲ್ಲಿ ಇದ್ದಾರೆ, ಬರೋದುಲ್ಲಿರಿ ಏರಿಗೆ. ಓ ದೇವ, ಎನ್ಮ ಜನನಂತೂ ಒಂದುಲ್ಲೇರು. ಸುವಾಸನೆ ಕಿಚ್ಚ ಸುದೀಪ್ ಬಂದ್ರು, ಹೌದು ನೋಡಿ, ಪೋಯ್ ಬಿರಿಯಾನಿ ತಿಂದು ಬರ್ಕ ಪೂರ. ಜ್ಯೋತಿ ಹರೀಶ್ ಡಿ ಬಾಸ್ ಬಂದ್ರೆ ಅದಕ್ಕಿಂತ ಜಾಸ್ತಿ ವೈರಲ್ ಆಗುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಸುವಾಸನೆ ಅವರು ಪ್ರೀತಿ ಯಾರು ಅತ್ತೆ ಮಗ ಇನಿ ಈರ್ನ ಮಂಡೆ ಬೇನೆ ಪೂರ ಗುಣ ಶೀತಕ್ಕೂ ಶೀಟು ಜತ್ತು. ಅಯ್ಯೋ ದೇವ ಅಂದು ತೋಜೋಡಿ ನೀ ಜತ್ತು ಹೋಗ್ಬಿಡು ಕೂಡ ಜಾಸ್ತಿ ಅವನ ಅಂದು ಯಾಜ್ಯತೊಂದಿತ್ತೆ ತಾದಿ ಎಂದು ಇಚಿನಲ್ಲ ಒಂದು ಜಾಸ್ತಿ ಅವನ ಅಂದಿತ್ತೆ ಸೀತ ಜತ್ತು ಹೋಗ್ಬಿಡ ಅಂದು. ಥ್ಯಾಂಕ್ ಯು. ನಿಮ್ಮ ಲ್ಯಾಂಗ್ವೇಜ್ ನಮಗೆ ಅರ್ಥ ಆಗ್ತಾ ಇಲ್ಲ. ಇಲ್ಲ ಬರ್ತಾರೆ, ನೀವು ನಿಲ್ಲಿ. KFC ಬೋರ್ಡ ಯಾರಿಗೆ KFC? ವಾಸನೆ ಇದ್ದಾರೆ ಅಂತ ಹೇಳ್ತಾ ಇದ್ದಾರೆ. ಜ್ಯೋತಿಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಕ್ರಾಸ್ಟಸಿಸ್. ಥ್ಯಾಂಕ್ ಯು ಸೋ ಮಚ್ ಅವೇ. ಯಾನು ಆಂದಿದ್ದು ಬೇಲೆ ಮಲ್ಪೇಸಿ ಸಾವೇ ಯಾನು ಇತ್ತನಲ್ಲ 4 ಗಂಟೆ ಹೆಚ್ಚ ಪಣ ಚಾರ್ಜಿಲ ಇಜ್ಜೆನ್. ಯಾನು ವಿಡಿಯೋ ತೂದು ಚಾರ್ಜಿಲ ಖಾಲಿ ಅನ್ ಪೂರ. ವೆಯ್ಟ್ KFC ಬರ್ಕೊಂಡು ಯಾನು ವೆಯ್ಟ್ ಮಲ್ಪೆ ಎನ್ನ ಮೊಬೈಲ್ ವೆಯ್ಟ್ ಮಲ್ಪುಜಿ. ಓ ಕುಡಂಜಿ ಬತ್ತಲಿಯೇ ಒಂದು ಆದಿ. ಥ್ಯಾಂಕ್ ಯು ಸೋ ಮಚ್. ಸುರೇಂದ್ರ ಅವ್ರು ಬಂದರು. ಹಾಯ್ ಸುರೇಂದ್ರ ಅವರೇ, ವೆಲ್ಕಮ್. ಓಲುಲ್ಲರಿಯೇ ಯಾನಿಲ್ಲಡುಲ್ಲಿ ಇವಿತೆ ರಾತ್ರಿಗೆ ಪೇಸಿಜ್ಜಿ ಕಾಲಿಂದೆ ಮಾರ್ಗ ರಾತ್ರಿ ಪೇಸಜ್ ಪರೆಜ್ಜಿ ರಾತ್ರಿ ಪೇಸಜ್ ಬಡ ಪೋಡಿ ಬರಿತಾರೆ ಕುಲ್ಪೂರ ಮೇಕಪ್ ಇಜ್ಜಿ. ಹಣ ಜಾಸ್ತಿ ನಂಗೂ ಕೊಡಿ. ಆಯ್ತಾಯ್ತು, ನಿಮ್ಗೂ ಕೊಡುವ ಸುವಾಸನೆ ಅವರೇ, ನಿಮ್ಗೊಂದು ಸೆಂಟ್ ತಂದು ಕೊಡುವ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸಾಗರ್ ಉಂತುಲೇ ಯಾನ್ ಕುಲೊಂದೆ ಯಾನ್ ಬಿಲ್ಕುಲ್ ಉಂತುಜಿ ಸಾಗರ್ ಎಂಕು ಉಂತುಂಡ ಅಪ್ಪುಜಿ ಯಾನ್ ಕುಲೊಂದೆ ಸಂಪು ಮತ್ತೆ ರಾಯ್ ಸಂಪು ವೆಲ್ ಚಾರ್ಜ್ ಮುಲ್ಪದಿಯರ ದಾಲೆಜ್ಜಿಯೇ ಚಾರ್ಜ್ ಇದೀವರೆ 25 ಉಂಡು 25% ಉಂಡು ಚಾರ್ಜ್ ಸಂಪುಕು ಎನ್ನ ಇನಿ ವಿಡಿಯೋ ತೂದು ಬಕೊಂಜ ಎಡಿಟಿಂಗ್ ಇತ್ತಂಡು ಅವು ಅದು ಪಾದ ಮುಗಿನಾಗ ಚಾರ್ಜ್ ಖಾಲಿ ಅಣ್ಣ ಪೋ ತಿತ್ತು ಪೋ ಆಜೆ ಇನಿ KFC ತಿನ್ಪರು ಉಂಡು ಸಂಗೀತಕ್ಕ KFC ಇನಿ KFC ತಿನ್ಪಿನಿ ಆತು ಬೈದನತ್ತೆ ಮಾರ್ಗಡು ಬೋರಿ ಪೋಪಿನಿ ಓಲಿಯೇ ಮಾರ್ಗಡ ನಾಯಿ ಉಂಡು ಲೈಕ್ ಕೊಡಿ ಅಂತೆ. ಹೌದು ಲೈಕ್ ಕೊಡಿ ಮಾರ್ರೆ, ಲೈಕ್ ಕೊಡಿ. ಸಂಪು ಯಾವುದು ಸನ್ಸಿಲ್ಕ ಡವ್ ಅಪ್ಪಣ್ಣ ದಾಲ ಆವಂಡು ದಾಲ ಆಪು ಜತೆ ಒಂಜಿ 10 ನಿಮಿಷ ದಾಲ ಆಪುಜಿ ಬರೊಂದೇ ಉಂಡು ತೂಲೆ
ರಾಧಲ್ಲ ಲಕ್ಕ ಎಡ್ಡೆಡ್ ಅಂದು ತುಳಿ ಬರೊಂದೇ ಉಂಡು ಇಂಕ್. ಥ್ಯಾಂಕ್ ಯು ಒಂದು ಪುರ ಸಾಲನಾ ಪಿರಕೊರ್ರೆ ಆವ ಎಂಕ್ ಪ್ರೀತಿ ಅಕ್ಕ ಎರಡ ಮೋಕೆ ಇಜ್ಜ ಒಬ್ಬ ಮಸ್ತ್ ಮೋಕೆ ಉಂಟು ಮಾತಿರೆಗಿಲ್ಲ. ಕರೆಂಟ್ ದ ಕಂಬ ಉಂಡದ ಅಡೆಗೆ ಡೈರೆಕ್ಟ್ ಮೊಬೈಲ್ ಸಾಲುಂಡಿಯೇ ಚಾರ್ಜರ್ ಇಜ್ಜಿ. ದುರ್ಗಾ ಸಿಸ್ ಮೋಕೆ ನಿಜ್ಜಿ ಎಬ್ಬ ಮೋಕೆ ಉಂಡು ಸಂಪು. ನೀವೆಲ್ಲರೂ ತಮ್ಮ ಅಲ್ಲವಾ? ವೈಟಿ ತಮ್ಮ ಅಲ್ವಾ? ಸಮ್ಮ ಮೋಕೆ ಸಾಲ ಮಲ್ತೆಗೆ ಒಂದೊಂದಲ್ಲೇರು. ನಂಗು ಒಂದು 100 ಹಾಕಿ. ಆಯ್ತಾಯ್ತು ಹಾಕುವ ನಿಮ್ಗೂ 100 ಹಾಕುವ. ನೀವು ಸೂಪರ್ ಚಾಟ್ ಇದು ಮಾಡ್ಬೇಕಲ್ಲವಾ, ಮೋನೋ ಆಗ್ಬೇಕು. ಅಲ್ಲಿ ಎಂಕು ಕೂಡ ಬರೋದೇ ಉಂಡು ಮಾರ್ರೆ ದಾದ ವಿಷಯ ಒಂದು. ಸಂಪು ಸಿಸ್ ಸಂಪು ಸಿಸ್ ಅಲ್ಲವ ಮಾರೆ, ಸಂಪು ಇದು ಬ್ರೋ ಸುರೇಂದ್ರ ಬ್ರೋ ಅಂತ ನಗ್ತಾ ಇದ್ದಾರೆ. ಡಾಲರ್ ಬತ್ತಿ ಬೊಕ್ಕ ಸಾಲ ಕೊರ್ಲೆ ಇರಗು ಅಂದಿಯ ನೆಂಕು ಡಾಲರ್ ಬತ್ತಿ ಬಕ್ಕಡೆ ಸಾಲ ಸಂದವೆ ಹಿಡಿದು ಒಂದು ಆಲೆಜೆಂಡ ವಾಸನೆ ಅವರು ಸಿಸ್ ಅಲ್ಲ ಮಾರ್ರೆ. ಹೌದು ಸಂಪತ್ತಣ್ಣವನದಲ್ಲಿ ಸುರೇಂದ್ರ ಅವರು. ಯಾನುಂಡತೆ ಪೋದು ಜೆತೋ ನಿತ್ತೆ ದಾಲ್ ತೀರುಜಿ ಬಂದು ಜೆತೋ ನಿತ್ತೆ ರಪ್ಪ ಬತ್ತಿನ ಒಂಜಿ ಲೈವ್ ತಲೆ ಬತ್ತಿ ಬೆಟ್ಟಿಗೆ ಎಂಚಿನ ಎಂಕು ಸುರಿಮಳೆನೆ ಆಂಡು ಮಲ್ಲ ಅಮೌಂಟ್ ಬರ್ಪುಣು ಕುಡೊಂಜಿ ಬರ್ಪುಣ ಮಲ್ಲ ಅವು ಯಾಪ ಸಂದೇರೆ ಅಣ್ಣ ಯಾನು ಯಾಪ ಸಂದೇರವೇನು ಪುರ. ಹೌದಾ ಪ್ರೀತಿ ಅಕ್ಕೋ ಲೈಕ್ ಬೊಡ್ಚ ಲೈಕ್ ಕೊರ್ಲಿ ಬಕ ಲೈಕ್ ಬೋಡು. ಲೈಕ್ ಅಮೂಲ್ಯವಾದ ಲೈಕನ್ನು ಕೊಟ್ಟು ಸಹಕರಿಸಿ. ಅಲೆ ಬರ್ತನ್ ಮಲ್ಲ ಬರ್ತನ್. ಓಲ ನನ್ನ ಓಲ ಒತ್ತೇರ್ಲ ಆಪುಜಿ ಮಾರ್ರೆ ಅಂಚಾತನ ಒಂಜಿ ಲೈಕ್ ಕೊರ್ರೆಲ ಆಪುಜಿ ಎಂಕ್ ಆಡಾನ್ ಅಲೆ ಲೈಕ್ ಕೊರ್ಲೆ ಮಾತೆಲ್ಲ ಒಂಜಿ ಲೈಕ್ ಕೊರ್ಲೇಕ್. ಥ್ಯಾಂಕ್ ಯು ಸೋ ಮಚ್. ಪೋಲೆ ಫಸ್ಟ್ ಬತ್ತೆ ನನದೆತ್ತಿ ಓಡಾಪುಣತೆ ಕ್ರಾಶ್ ಅಕ್ಕನ ಮನಸ್ಸು ಎಡ್ಡೆ ಅಂದು ಅನ್ನ ಮನಸ್ಸು ಮೈದಾನ. ಪ್ರೀತಿ ಇಲ್ಲ ಲೈವ್ ಬರೋಡು ವೆಯ್ಟಿಂಗ್ ಫಾರ್ ಯು. ಆರ್ ಲೈವ್ ಮಲ್ತೊಂದುಲ್ಲೇರಿಯೇ ಸುರೇಂದ್ರ ಬ್ರೋ, ಆರ್ ಲೈವ್ ಮಲ್ತೊಂದುಲ್ಲೇರು. ಇರಡ ಕೇಂಡರ ಆರು ಇಜ್ಜಿ ಕೇಂದಿಚೇರು ಕೊರ್ರೆಜ್ಜ ಬಿರ ಕೊರ್ರೆಜ್ಜ ಕೇಂದಿಚೇರಾರು ಧರ್ಮಗು ಲೈಕ್ ಕೊರ್ಪುಜಿ ಎಂಕ್ಲಿಗ್ ಲವ್ ಕೊರುಡು ದಾದಿ. ಥ್ಯಾಂಕ್ ಯು ಕ್ರಾಶ್ ಸಿಸ್ ಬಲೆ ಸುರೇಂದ್ರ ಪನ್ನೊಂದುಲ್ಲೆ ನಂದಾರು ಲೈವ್ ಮಲ್ಪೇರಿಯೇ ಪ್ರೀತಿ ಸಿಸ್ ಲೈವ್ ಮಲ್ಪೇರು. ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ಎಲ್ಲೇನೆ ಕಂಪ್ಲೀಟ್ ಆವ ಡಾಲರ್ ಈನ ಸ್ಮೈಲ್ ಸೂಪರ್ ಅವೇ. ಥ್ಯಾಂಕ್ ಯು ಸೋ ಮಚ್. ಎಂಚ ಗೊತ್ತಾಂಡೆ ಎನ್ನ ಸ್ಮೈಲ್ ಸೂಪರ್ ಅಂದು ತೆಲ್ಪುನ ಕೇಂದ ಕ್ರಾಸ್ ನಂಗೆ ಸಹ ಕೊಡಿಸಿ 200 ಈ ರೀಡನೆ ಕೇಳ. ಆಯ್ತಾಯ್ತು ಇನಿಂತ ತೆಲಿಕೆ ಉಂಟು ಜಾನ್ ತೆಲ್ತು ಪುಲಿಪೇರ ಅಂದು ಖುಷಿಟ್ಟು ಯಾನ್ ಆಟೋಗೆ ಪೋಪೆ ಕೊಲ್ಲುವೆ ಇರೆಗದಾಯೆ ನನ್ನ ಮೋಕೆ ಇಜ್ಜತೆ ಅಂಚದಲ್ಲಿಜ್ಜಿ ಸಂಪು ಆಟೋದಲ್ಲಿ ಹೋಗಿ ಕುತ್ಕೊಂಡು ಲೈವ್ ಮಾಡಿ. ನೀವು ಮೋಕೆ ಎಲ್ಲ ಮೋಕೆ ಉಂಟು ಮಾರ್ರೆ. ನೀವು ತಮ್ಮಲ್ಲ ವೈಟಿ ತಮ್ಮ ಅಲ್ವಾ ಮಾರ್ರೆ. ಓಕೆ ಪ್ರೀತಿ ಖಂಡಿತ ಬರ್ಪೆ ಪನ್ನೊಂದುಲ್ಲೇರು 6-12 ಗಂಟೆ ಲೈವ್ ಮಲ್ಪೇರು ಮಧ್ಯಾಹ್ನ. ಥ್ಯಾಂಕ್ ಯು ಕಷ್ಟ ಸಿಸ್. ಥ್ಯಾಂಕ್ ಯು ಸೋ ಮಚ್. ಸಂಗೀತ ಸಿಸ್ ನಮಸ್ತೆ ಎಂಚ ಉಲ್ಲರಿಯ ಸಿಸ್ ಯಾನ್ ಲವ್ ಮಲ್ಪುಜಿಯೇ ಲೈವ್ ಮಲ್ಪೆ ಆವಾವು ಇರೆಗೆ ಎಲರ್ಜಿ ಅತಿ ಲವ್ ಪಂಡ ಲೈವ್ ಮಲ್ಪಲೆ ಕ್ರಾಷ್ಟ ಮುನ್ನಿಗೆ 500 ಕೊಡಿ ಪಾಪ ಪನ್ನೊಂದುಲ್ಲೇರು ಒಂದು ಏರ್ಲೆಕ್ ಕೊಡು ಸಾಗರ್ ಲೆಕ್ಕೊಡ ಸುದೀಪ್ ಲೆಕ್ಕೊಡ ಕ್ರಾಷ್ಟ ಸಿಸ್ ಲೆಕ್ಕೊಡ
ప్రీతి సిస్ నమస్తే ఎంచ ఉల్లారి ఏ పనదలే ఓకే సిస్ యాన్ పోపిని బొక్క లెక్క ಬಕ್ಕ ಲೆಕ್ಕ ಬಂತೇವೆ ಬಕ್ಕ ಲೆಕ್ಕನೆ ನಮ್ದು ಲೆಕ್ಕ ಬರೆದಿ ಕೂಡ ಅಪ್ಪನ ಮಾರ್ರೆ ಸಾಗರ್ ಬ್ರೋ ನಮಸ್ತೆ ಎಂಚ ಉಳ್ಳಾರಿ ಪನೊಂದುಲ್ಲೇರು ನಮಸ್ತೆ ಗುರು ಬ್ರೋ ಪನೊಂದುಲ್ಲೇರು ಸಂಪು ಬಾಯಿ ಸಂಗೀತ ಸಿಸ್ ನಾನೇ ಸಂಪು ಪೋಪಿನಿ ಇದು ಬೇಗ ಯಾನಂಜಿ ಹೆಚ್ಚ ಪಡ್ತಿಜ್ಜಿ 25 ಚಾರ್ಜ್ ಉಪ್ಪುನ ಆತೆ ಚಾರ್ಜ್ ಖಾಲಿ ಆಯ್ಪಿಟಿಗೆ ತನ್ನತಿ ಗಂಡ ಅಪ್ಪನ ಲೈವ್ ಪ್ರೀತಿ ಇರ್ ಪೋಪಿನ ಛೇ ಬೇಜಾರಾಪುಂಡಿಯೇ ಪನೊಂದುಲ್ಲೇರು ಸಂಪು ಬ್ರೋ ನಮಸ್ತೆ ಎಂಚ ಉಳ್ಳಾರಿಯೇ ಯಾನ ಸೌಖ್ಯ ಪ್ರದಿಯನ್ನ ಪನೊಂದುಲ್ಲೇರು ಸಾಗರ್ ಓಕೆ ಸಿಸ್ ಬಾಯ್ ಅವೇ ಮಾತೇರ್ಗ್ಲ ಬಾಯ್ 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 ಪ್ರೀತಿ ಅಕ್ಕ ಬಾಯ್ ಇಜ್ಜಿ ಪನೊಂದುಲ್ಲೇರು ದಾಯ್ ಬಾಯ್ ಇಜ್ಜಿ ಮಾತೆಲ್ಲ ನಲ್ಪಿ ತೆಲ್ಪಿ ಆನ್ ತೆಲ್ಪಿ ನಲ್ಪಿ ಪ್ರೇಮ ನಾತೆ ಪಾಸ್ ಆತೆ ಮಲ್ಲ ಕ್ಲಾಸ್ ಪೊರ್ಲು ಕಲ್ತೆ ಏಕನಾತೆ ಬಂಜಾರತೆ ಥ್ಯಾಂಕ್ ಯು ಅರೆಗೆ ಪಿರ ಕೊರ್ಪಿನಿ ಬೊಡ್ಚಿ ಯಾನು ಕೊರ್ಪೆಕ್ ಲಾಸ್ಟ್ ಅಕ್ಕಾಗ ಅಂದೆ ಇರ್ಲೆಕ್ಕೊಡ ಥ್ಯಾಂಕ್ ಯು ಸಾಗರ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಯಾನ ಲೌಟ್ ಫೇಲ್ ಆತೆ ಸಿಸ್ ಪ್ರೇಮನತ್ತೆ ಪಾಸ್ ಆತೆ ಇರ್ ಫೇಲ್ ಆತಾರ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಇತ್ ಮಲ್ಲ ಅಮೌಂಟ್ ಪಾಡ್ನಿಕ್ ಥ್ಯಾಂಕ್ ಯು ಸೂಪರ್ ಚಾಟ್ ಪಾಡ್ನಿಕ್ ಥ್ಯಾಂಕ್ ಯು ಮ್ಯೂಟ್ ಯಾಕೆ ಮ್ಯೂಟ್ ಅದು ಒಂದು ಸ್ವಲ್ಪ ಪ್ರಾಬ್ಲಮ್ ಆಗ್ತಾ ಇದೆ ಯಾಕೆಂದರೆ ಸ್ವಲ್ಪ ಮ್ಯೂಟ್ ಆಗ್ತಾ ಇದೆ ಯಾಕೆಂದರೆ ಚಾರ್ಜ್ ಕಡಿಮೆ ಆಗ್ತಾ ಇದೆ ಅಲ್ಲ ಹಾಗೆ ಸ್ವಲ್ಪ ಪ್ರಾಬ್ಲಮ್ ಆಗ್ತಾ ಇದೆ ಗಡಿ ಕಟ್ ಆಗ್ತಾ ಇದೆ ಅಲ್ಲಿ ಪಂಡ್ರೆ ಜಿತ್ತೆ ಎಂಡ ಅವೆಲ್ಲ ಯಾವು ಏಕನಾತೆ ಇರೇನ ಯುದ್ಧಾಗ ಪೋತೆ ಆದುಪ್ಪ ಈರು ಕೆಲವು ಮೆಸೇಜ್ ತಿಂದಾರು ರಡ್ಡು ಲವ್ ಪ್ರದಿ ಅಣ್ಣವ ಅಂದಿಯೇ ಮೆಸೇಜ್ ಪೂರ ಪೋಂಡಾ ಓ ದೇವಾ ಈ ಸೂಪರ್ ಚಾಟ್ ಇಟ್ಟು ಮೆಸೇಜ್ ಪೂರ ಪೋಂಡ ಮೆಲ್ಲ ಬೇಜಾರು ಮಲ್ಪೋ ಚೇರ್ಲ ದಯಪಡ ಇತ್ತೆಲ್ಲ ಎಂಕಲ್ ಥ್ಯಾಂಕ್ ಯು ಸೋ ಮಚ್ ಇಪ್ಪಡು ಸಿಸ್ ಬುಡ್ಲಿ ಇನಿತ್ತೆ ಬುಡೋಡೆ ಅವನ್ ಪಂಡ್ರೆ ಅವಜಿ ತೇನ ಹೆಚ್ಚ ಬರ್ತು ಉಪ್ಪುಜಿ ಅತಿ ಆನುಪ್ಪ ಲೈವ್ಗೆ ಜಾಯಿನ್ ಆದವರು ಲೈವ್ಗೆ ಒಂದು ಲೈಕ್ ಕೊಡಿ ಹೌದೌದು ಲೈಕ್ ಕೊಡಿ ಮಾರ್ರೆ ಸ್ವಲ್ಪ ಲೈಕ್ ಕೊಡಿ ಅಪರೂಪಕ್ಕೆ ಬರುದಲ್ಲವ ನಾನು ಲೈವಿಗೆ ಇವತ್ತು ನೋಡಿ ನನ್ನ ಅದೃಷ್ಟ ಎಲ್ಲಿ ಹೋದದ್ದು ಎಲ್ಲಿಗೆ ಬಂತು ಈಗ ಅದೃಷ್ಟ ನೋಡಿ ಕ್ಲಾಸಸ್ ನಮಸ್ತೆ ಎಂಚ ಉಳ್ಳಾರಿ ಏಕೇನೊಂದುಲ್ಲೇರು ಗುರುಪ್ರದಿ ಪ್ರೀತಿಸ್ ಬಾಯ್ ಪನೊಂದುಲ್ಲೇರು ಲೈವ್ಗೆ ಜಾಯಿನ್ ಆಗಿ ಅಂತ ಹೇಳಿದ್ರೆ ಇಪ್ಪಡು ಸಿಸ್ ಬುಡ್ಲಿ ಬುಡಿ ಪ್ರೀತಿ ಸಿಸ್ ಎಂಚಿನ ಕಜಿಪು ಅರೆಗೆ ಕಡೆ ನುಂಗೆಲ್ ಸಾರಿತ್ತನು ಇತ್ತೆ ಗೊತ್ತು ಜಿದಾದ ಮೀನು ಸಿಸ್ ಪನೊಂದುಲ್ಲೇರು ಇತ್ತೆ ಮೀನೇ ಎಂಕಲ ಎಕಡೆ ಎಂಕೆ ಕಡ್ದನೆ ಉಂಡಿ ಅಂತ ಆಲ ಮಲ್ಪೆರ ಪೊತ್ತುಜಿ ಊತದ ಕಜಿಪುಂಡ ಅವ್ವಿ ಮೀನ್ ಬ್ರೋ ಪನೊಂದುಲ್ಲೆ ಅಲ್ಲ ಒಂದು ಏರಿಯೇ ದೊಂಬುಗು ಬೈತಿ ಇರೆಗು ದೊಂಬು ತೋಜುಂಡ ಮಾರ್ರೆ ಒಂದು 9 ಒಂದು ಕತ್ತಲೆ ಅಜ್ಜಿಸಿಸ್ ಏತು ಪೊಡ್ತು ಲೈವ್ ಉಪ್ಪುಂಡು ಬಂಡ್ರೆ ಅಪ್ಪುಜಿ ಲೈವ್ ಪ್ರೀತಿನ ಡಾಲರ್ ತೋಜಿಜ್ಜಿಗೆ ಬರೋದುಲ್ಲೇರ್ದು ಆದೆ ಎನ್ನ ಬೇಲೆ ಒಂತೆ ಇಜ್ಜಿ ಏದಾ ಪಿನಿ ಮಲ್ಪಲೆ ಪ್ರೀತಿಸ್ ಬೇಲೆ ಮಲ್ಪಲೆ ಅಚ್ಚು ಹಾಯ್ ಬಾಯ್ ಪನೊಂದುಲ್ಲೇರು ಪ್ರೀತಿಸ್ ಇತ್ತೆ ಲೈವ್ ಎಂಡ ಅಪ್ಪು ನಂದಿ ಚಾರ್ಜ್ ಖಾಲಿ ಒಂದು ಬರ್ತನು ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ಸಾಗರ್ ಬ್ರೋ ಥ್ಯಾಂಕ್ ಯು ಪ್ರಿನ್ಸಿಸ್ ಥ್ಯಾಂಕ್ ಯು ಮಾತ್ರಿಗಳು ಥ್ಯಾಂಕ್ ಯು ಪಂದು ಬಿಡ್ಪೆ ಬಕ್ಕ ಎಂಡ ಪಂಡ್ರೆ ಅಪ್ಪುಜಿ ಕ್ಲಾಸಸಿಸ್ ಥ್ಯಾಂಕ್ ಯು ಮುನಿಸಿಸ್ ಥ್ಯಾಂಕ್ ಯು ಗುರುಪ್ರದೀಪ್ ಬ್ರೋ ಥ್ಯಾಂಕ್ ಯು ಬಕ್ಕ ಸುರೇಂದ್ರ ಬ್ರೋ ಥ್ಯಾಂಕ್ ಯು ಬಕ್ಕ ಅಚ್ಚು ಸಿಸ್ ಥ್ಯಾಂಕ್ ಯು ಬಕ್ಕ ಗುಡ್ ನೈಟ್ ಬಕ್ಕೆ ಇರುಲೇರು ಬಕ್ಕ ನಿರಂಜನ್ ಬ್ರೋ ಸಾಗರ್ ಬ್ರೋ ಬಕ್ಕೆ ಇರುಲೇರು ಗುರುಪ್ರದೀಪ್ ಬಕ್ಕೆ ಬೈದಿತ್ತೇರು
ಸಂಪು ಸಂಪು ಬಾಯ್ ಅವೇ ಮಾತಿರ್ಗಲ ಬಾಯಿ. ಥ್ಯಾಂಕ್ ಯು ಸೋ ಮಚ್ ಅವೇ, ಥ್ಯಾಂಕ್ ಯು. ಎಂಕ ಇರೇಗ್ ಫಸ್ಟ್ ಡೇ ಸಾಗರ್ ಬ್ರೋ ಉಳ್ಳೇರಾ. ಥ್ಯಾಂಕ್ ಯು ಅವೇ, ಥ್ಯಾಂಕ್ ಯು ಸೋ ಮಚ್. ಉಂತುಲಿ ಕೂಡ ಉಂತೋಡ ನನ ಉಂತುನೋ ಯಾನು ಉಂತೆರ ಆಪುಜಿ ನನ್ನ ಜಾರ್ಜ್ ಉಂತುಜಿ ಉಂಟು ಇನ್ನು ಸಹ ಉಂಟ ಇನ್ನು ಸಹ ಉಂಟವಾ ಇದ್ರೆ ಬೇಗ ಹಾಕಿ ನವ ತರ ತುಲಿ ಪಾರ್ದಿನೇ ಹೆಚ್ಚಾತದಿತ್ತೆ ಕೂಡ ಅಲ್ಲಿ ಆಡು ಟಿಂಗ್ ಟಿಂಗ್ ಬಂದ್ಕೊಂಡು ಸಾಗರ್ ಕ್ರಾಸ್ಟ್ ಹತ್ರ ಹೇಳಿ ನನಗೆ 100 ಸಾಕು ಅರೆಗೆ ನೂದಿ ಅವ ಎಣ್ಣೆ ತೊಂಜಿ ನೂದಿನೆತ್ತು ಕೊರ್ಕಾರೆಗೆ ಏರ್ಲ ಬೇಜಾರ್ ಮಲ್ಪೊಚ್ಚವೆ ಅರ್ಧೊಂದು ಲೈವ್ ಕಟ್ಟಾಂಡ ಬೇಜಾರ್ ಮಲ್ಪೊಚ್ಚಿ ದಯಪಂಡ ಲೈವ್ ಚಾರ್ಜ್ ಕಮ್ಮಿ ಉಂಡು, ಬಾರಿ ಕಮ್ಮಿ ಉಂಡು ಚಾರ್ಜ್. ಇತ್ತಂಡ ಆಪುಣ ಬ್ಲುಕ್ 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 ಬುಕ್ ಪನ್ಪುಡು ಮಾರ್ರೆ ಉಂತುಲಿ ನನ್ನ ಒಡೆ ಉಂತುನು ಯಾನು ಕುಲೊಂದೆ ಇತ್ತೆ ಚಾರ್ಜ್. ನಿಗುಲ್ ಪಾತಿರೊಂದು ಇತ್ತೆ ಬರ್ಪೆ ಆನ್ ಉಂಡವೆ ಆನ್ ಉಂಡು ಇತ್ತೆ ಬರ್ಪೆ.
ಬತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ. ಯಾನ್ ಮೂಲ ಕುಲ್ದೈತೆ ಯಾನ್ ಪಂಡತೆ ಎನ್ನ ಜೋಕುಲ್ ಬುಡ್ಪುಜೇರು ಲೈವ್ ಮಲ್ಪರಂದು ಯಾನ್ ಮೂಲ ಕುಲ್ದೆ ಎನ್ನ ಮಗೆ ಮುಲ್ಪ ಮತ್ತೆ ಬೂರಿನತೆ ಎಂಕ್ ಬಡ ಆಪುಂಡು ಎಂಕ್ ಆಮ್ಲೆಟ್ ಮಲ್ತು ಕೊರೊಂದು ಐಕ್ ಬ್ರೆಡ್ ಆಮ್ಲೆಟ್ ಮಲ್ತು ಕೊರದು ಬತ್ತೀನಿ ಯಾನ್ ಜೊಪ್ಪುನಿ ಜಿನ್ನಾನ್ ಅವು ಚಿಲ್ಲಿ ಉಂಡು ವೈಟ್ ರೈಸ್ ಉಂಡು ಅವು ಪೂರ ಬೊರ್ಚಿಗೆ ಬ್ರೆಡ್ ಆಮ್ಲೆಟ್ ಪೋಡ್ಗೆ ಬತ್ತೀನ್ರಪ್ಪ ಆಯ್ತು ಜಪ್ಪು ಆಯ್ತು ನಿದ್ರೆ ಆರ್ಪುಂಡು ಐಕ್ ಮೂಲೆ ಬತ್ತು ನೆಟೆಡೆ ಬತ್ತದು ಬೂರೋದಿನಿ ಐಕೆ ಹೋದ್ರ ಅಪ್ಪ ಮಲ್ತು ಕೊಡ್ದು ಬರ್ತೀನಿ ಉಳ್ಳೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ ಯು ಪೂರ ಪೋಯಿರ ಮಾರ್ರೆ ಏರ್ಲೆಜ್ಜೆರ ಯಾರಿದ್ದೀರಾ ಒಮ್ಮೆ ಮೆಸೇಜ್ ಮಾಡಿ. ಇಣೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ. ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಹೋಯರ ಪೂರ ಕ್ಲಾಸಸ್ ಮಾತ್ರ ಒಪ್ಪುನೆ. ಥ್ಯಾಂಕ್ಸ್ ಅವೇ ಥ್ಯಾಂಕ್ ಯು ಸೋ ಮಚ್. ಸಾಗರ್ ಉಳ್ಳೇರು ನಾನು ಉಳ್ಳೆ ಬತ್ತೆ. ಥ್ಯಾಂಕ್ ಯು ಸೋ ಮಚ್. ಈರು ಪೋಂಡ ಪೂರ ಪೋಪೇರು ಅಂದಿಯೇ ಪೋಂಡ ಪೂರ ಪೋಪೇರಿಯೇ ಯಾನ್ ಪೋಂಡ ಅಂದು ದಾದ ಅಲ್ಪನ್ ಪಲ್ಲೆ ಜೋಕುಲ್ ಯಾನ ಐಕೆ ಬೈಯಡಿದ ಆಲ ಲೈವ್ ಮಲ್ಪೆರ ಪರ ಪೋಪುಜಿ ದೊಂಬುರು ತಿಂಚಲ ಬೈಯಡ್ ಲೈವ್ ಮಲ್ಪುಜತೆ ಜೋಕುಲ್ ಬುಡ್ಪುಜೀರು ಕೆಲವು ಕುಲ್ಲೆ ಹೈಡುರುಲ್ಲ ಕುಲ್ಲೆ ಏರಿಯೇ 4 ಜನಲ್ಲೇ ನಮ್ಮರ 2 ಜನ ತೋಜಿನೆ ಗೀರ್ಲ ಸಾಗರ್ಲ ತೋಜುವಾರ್ ಬಕ್ಕರ 2 ಜನ ಏರಂದು ಗೊತ್ತುಜಿ ಚಾಯಿನಿ ತುಕ ಬರ್ಪೆರೆ ತುಕ ಲೈವ್ಗೆ ಬಂದವರು ಲೈಕ್ ಕೊಡಿ 8% ಖಾಲಿ ಆಡ್ ತೂಪೆ ಅಂತುಲಿ ಒಂಜಿ 17% ಉಂಡು ನನ್ನ ಮುನ್ನಿ ತೆಲ್ತೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್ ಅವೇ ಏತು ಥ್ಯಾಂಕ್ಸ್ ಮಾಡಲ ಕಮ್ಮಿ ಮಾರ್ರೆ ಎಂಕು ಥ್ಯಾಂಕ್ಸ್ ಒಂಜಿ ಪೊಲಲಿ ಬಕ ದಾಲ ಆಪುಜಿ ಬಂಡ್ರೆ. ಥ್ಯಾಂಕ್ ಯು ಕ್ರಸ್ಟಸ್ ಥ್ಯಾಂಕ್ ಯು ಯಾವ ಕ್ರಸ್ಟಸ್ ಮಲ್ಲೇಜ್ ಯಾವ ಮಸ್ತಾಂಡ್ ಮಸ್ತ್ ಪಾಡ್ಯಾರ ಥ್ಯಾಂಕ್ ಯು ಸಾಗರ್ ಥ್ಯಾಂಕ್ ಯು ಸಾಗರ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಸಾಗರ್ ಥ್ಯಾಂಕ್ ಯು. ಮಾಲು ಬತ್ತಂಡು ಎಂಕು ಈ ಹಣ್ಣು ಅವಿನ ಖುಷಿ ಅವಿನ ಮಾಲು ಬರ್ತದೆ ಮಾಲು ಒಡೆ ಬರ್ತೀನಿ ಮಾಲು ಅತ್ತೆ ಈ ರಾತ್ ಮಾಲ್ ದಾಸೆದಾರ ಅಡೆದಾಯ್ಪೋತೀನಿ ಮಾಲ್ ಪರ್ರೆ ಬಲ್ಲಿ ಆರೋಗ್ಯಕ್ಕೆ ಹಾನಿಕರ. ಎಂಕು ಒಂಜಿ ಬಾಟಲ್ ಡೀಲ್ ವಾ ಎಂಗಲಿಗೆ ಹೊಲ್ತು ಮಾಲ್ ಬರ್ತೀನಿ ಇನ್ನು ಮಾಲ್ದೆ ತೊಲ್ಲೆ ಅತ್ತೆ ಎಂಗಲ್ ಬರ್ಪು ಚತ್ತೆ. ಥ್ಯಾಂಕ್ ಯು ಕ್ರಸ್ಟಸಿಸ್ ಥ್ಯಾಂಕ್ ಯು. ಆಡೆ ಬೇಲೆಗೆ ರಜೆನಾ ಹತ್ತು ಬೇಲೆ ಪೋಪಿನ ಅನ್ನು ಮೀನ್ ಮಾಲ್ಗ್ ಮಾಲ್ ಅಗ್ಗೆರೆದಾಲುಂಡ ಚಿಲ್ಲಿ ಅಮ್ಮನವಳು ಚಿಲ್ಲಿ ಮಲ್ದೆ ರಂಚ ಚಿಲ್ಲಿ ಎಂಕ ಮೀನ್ ದರಸ. ರವಿ ಅವರು ಬಂದ್ರು. 00K00 ಎಂತದ್ದು ರವಿ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ರವಿ ಅವರೇ ಲೈವ್ಗೆ ಬಂದು ಸಪೋರ್ಟ್ ಕೊಡ್ತಾ ಇದ್ದೀರಾ ಥ್ಯಾಂಕ್ ಯು. ಕೆಲ್ಸಕ್ಕೆ ರಜೆ ಅಂಚ ಕೆಲ್ಸಕ್ಕೆ ರಜೆ ಟುಲ್ಲರಾ ರವಿ ಥ್ಯಾಂಕ್ ಯು ರವಿ ಅವರೇ ಥ್ಯಾಂಕ್ ಯು ಸೋ ಮಚ್. ನಿದ್ದೆಯನ್ನು ನೋವನ್ನು ಅನುಭವಿಸಿ ಯಾವುದೇ ಪ್ರಪಂಚ ಸಂತೋಷ ಮತ್ತು ಸುಖವನ್ನು ಅನುಭವಿಸಬೇಕು. ಥ್ಯಾಂಕ್ ಯು ಸಾಗರ್ ಅವರೇ ಕ್ರಾಸ್ಟ್ ಆ ಕಡೆ ಏತು ಕಾಸು ಮಾರ್ರೆ
ಅಂದಿ ಐಕ್ ಬಂದ್ಬಿನಿ ಯಾವ ಬಂದ್ಬಿನಿ ಯಾವ ಮಸ್ತ್ ಮಾಡ್ಯಾರು ನೀರು ಕುಡಿಯೋ ಬದಲು ಬಾಯಾರಿಕೆ ಅನುಭವಿಸಿ ಹಣವನ್ನು ಪಡೆಯುವ ಬದಲು ಬಡವನ ದುಃಖವನ್ನು ಅನುಭವಿಸ್ಬೇಕು. ಹೌದೌದು. ಥ್ಯಾಂಕ್ ಯು ಸೋ ಮಚ್. ಯಾವ ಮಂಡ ಕುಡಲ ಬರ್ಪುಡ ಆದಿತ್ತೆ. ಥ್ಯಾಂಕ್ ಯು. ಇಜಿಂದ ಏರು ಮುಲ್ಪ ನೇಲುನು ಕೆಲಸ ಇದ್ಯಾ ಅಂಚನೆ ಲವಂದಿಯೇ ಏತು ದಿನ ರಜೆ ಅಥವಾ ಫುಲ್ಲು ರಜೆನಾ? ರವಿ ಅವರು ಥ್ಯಾಂಕ್ ಯು ರವಿ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಗೆ ಒಂದು ಲೈಕ್ ಕೊಡಿ, ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ಸ್ನೇಹದಿಂದ ಕರೆಯುವ ಮನಸ್ಸು ನಮ್ಮದು, ಪ್ರೀತಿಯಿಂದ ಬರುವ ಮನಸ್ಸು ನಿಮ್ಮದು. ಈ ಮೇರ್ನೆಕ್ ಒಂದು ದಾಯ ಪೋತೀನಿ ಬ್ಲೂ ದಾನೆ ಪೋತುಂಡು ಈ ರೇತೆ ಕ್ರಾಸ್ಟಸಿಸ್ ಒಂದಾನೆ ಬ್ಲೂ ಪೋತೀನಿ ಇರ್ನ ನಾನು ಏನಾರ ಬ್ಲೂ ದೇ ಇಜ್ಜಿ ವಾರ ಮುಗಿನೆಟ್ಟ ರಜೆ. ಓ ಅಂದಿ ರಜೆನಾ ಆತ್ನೆಟ ಫ್ರೀ ಇಲ್ಲರಾ? ಬೊರ್ಚಿ ಬಿಡು ಬೊರ್ಚೆ. ಓಕೆ ಅತ್ತಿ ಅಂದಿ ಇಜ್ಜತಿ ಮಲ್ದಿಜಿ ಯಾನ್ ಬ್ಲೂವೇ ರಿಮೂವ್ ಮಲ್ದಿಜಿ ಏರ್ನಲ್ಲ ಪಾಡಿ ಯಾನ್ ಕೊರಿಯದೆ ಉಪ್ಪಳತೈತೆ ಪಾಡ್ದಾನ್ ಯಾನ್ ಏರ್ನಲ್ಲ ರಿಮೂವ್ ಮಲ್ದಿಜಿ. ಕೋರಿ ಪುಲಿ ಮುಂಚುಂಡ ಕೋರಿ ಪುಲಿ ಮುಂಚಿ ಇಜ್ಜಿ ಮಾರ್ರೆ ಎಂತು ರಜೆ ಬಂದ್ ಬರ್ಬೇಕು ತಿಂದದು ಜಪ್ಪ ಇರ್ಬೇಕೆ. ನಮ್ಮದು ಬ್ಲೂ ತೆಗೆದಿದ್ದು ಸಿಸ್ಟರ್. ಇಲ್ಲಪ್ಪ ನಾನು ಯಾರ್ದು ಬ್ಲೂ ತೆಗಿಲಿಲ್ಲ. ನಾನು ಕೊಟ್ಟದ್ದು ಫಸ್ಟಿನಿಂದ ಕೊಟ್ಟದ್ದು ಬ್ಲೂ ತೆಗಿಲಿಕ್ಕೇ ಹೋಗ್ಲಿಲ್ಲ ನಾನು. ನಕ್ಕರೆ ಉಪ್ಪಡುಂಡೆ ಓ ಅವಳೆಲ್ಲ ಉಂಡಿ ಅವು ನಮ್ಮ ಇನಿತ್ತೆ ಉಪ್ಪಡು ಬಾಡಿಯರು ಅಮ್ಮೆ ಕಡೆ ಎಂಕಿ ಆನೆ ಜೈದಿತ್ತೆ ಕಡೆ ಮಧ್ಯಾಹ್ನ ಅಮ್ಮನ ಕಾಲ್ ಯಪ್ಪಗ್ಯಾನಂತ ಅಮ್ಮ ಉಪ್ಪಡಿಗೆ ರೆಡಿ ಮಲ್ತೋದುಲ್ಲೇರು ಪಾಡ್ರೆ ಅಂದು ವಿಡಿಯೋ ಮಲ್ಪೆರೆ ಬರ್ಪನೆ ಗೆಂಡೇರಿ ಎಂಕ್ ಆಯ್ಜಿ ವಿಡಿಯೋ ಮಲ್ಪೆರೆ. ಕ್ರಾಸ್ಟಸಿಸ್ ಥ್ಯಾಂಕ್ ಯು ಸೋ ಮಚ್. ಹರೀಶ್ ಬರ್ತೀರ? ಹಾಯ್ ಹರೀಶ್ ಬ್ರೋ, ವೆಲ್ಕಮ್. ಹರೀಶ್ ಬ್ರೋ ಮನಸ್ ಮಲ್ತಾರಾ? ನಾನು ಬಂದು 20 ದಿನದ ಮೇಲೆ ಆಗಿರಬಹುದು ಅಲ್ಲವಾ? ಹೌದು ರವಿ ಅವರೇ, ನಾನು ಕೂಡ ತುಂಬ ದಿನದ ನಂತರ ಲೈವಿಗೆ ಬಂದದ್ದು. ನೀವು ಕೂಡ ನಾನು ಬರಲಿಲ್ಲ ಲೈವಿಗೆ, ನಾನು ಕೂಡ ಕಡಿಮೆ ಬಂದೆ. ಇವತ್ತು ಬೆಳಿಗ್ಗೆ ಬಂದಿದ್ದೆ ಮತ್ತು ಮೊನ್ನೆ ಒಂದು ಬಂದಿದ್ದೆ. ನಾನು ಕೂಡ ಕಡಿಮೆ ಬರುದು ಈಗ ಲೈವಿಗೆ. ಕುಪ್ಪಡ ಮುಡಿಕು ಕುಪ್ಪಡು ಮುಡಿ ಕುಕ್ಕುದು ಹತ್ತಿಯೇ ಮುಡಿ ಕುಕ್ಕತ್ತು ಇಂಚೆನೆ ಕುಕ್ಕು ಕಾಯಿ ಕುಕ್ಕು ಮುಡಿ ಕುಕ್ಕುದಲ್ಲ ಎಡ್ಡೆ ಹಾಕೊಂಡು ಅಮ್ಮ ಪಾಡುವೆರು ಉಪ್ಪಡ್ಲ ಆಯ್ಕಾಪು ಅಣ್ಣ ಕುಕ್ಕು ಬೋಡು ಅರೆ ಕುಕ್ಕು ಕೊಂಡು ಕಂತುಕೊಂಡು ಅಮ್ಮ ಉಪ್ಪಡು ಪಾಡುವೇರು ಶೋಕ್ ಪಾಡುವೇರು ಉಪ್ಪಡು. ರವಿ ಅವರು ಸಪೋರ್ಟಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು. ಹರೀಶ್ ಬ್ರೋ ಆವೋಡ ಆತೆ ಪಣದಿರಿ ದಾದಿ ಸ್ಪೆಷಲಿ ಹರೀಶ್ ಬ್ರೋ ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ. ಥ್ಯಾಂಕ್ ಯು. ನನ್ನ ಎಂಡ್ ಮಲ್ಪೊಡ ಲೈವ್ ಎಂಡ್ ಮಾಡಬೇಕ ಲೈವು. ಸುಂದರ ಹಾಯ್ ಯು ಆರ್ ಸುಂದರ ಅವ್ರು ಬಂದರು 245 ಎಂತ ಕರ್ಮವ. ಅಯ್ಯೋ ದೇವರೇ ಒಂದು ಏರ್ ಮಾರ್ರೆ ಇದು ಯಾರು ಇಲ್ಲಿಗೆ ಯಾಕೆ ಬಂದದ್ದು ಮಾರ್ರೆ ಅದೆಲ್ಲ ಇಟ್ಕೊಂಡು. ಜಗವೇ ನೀನು ಗೆಳತಿಯೇ ಸಂಪು ಇದ್ದಾರೆ ಸಂಪು ಒತ್ತಿನೆತ್ತೆ ಅಂದಿಯೇ ಸಂಪು ಒಂಜೊಂಜಿ ಬರ್ಪ ಒಲ್ತು ಬರ್ಪನ ಮಾರ್ರೆ. ಓಕೆ ಬರೋದೆ. ಥ್ಯಾಂಕ್ ಯು ಮುನಿಸಿ. ಥ್ಯಾಂಕ್ ಯು ಸೋ ಮಚ್. ಮಂಡುರಾಯ ವಾಸ್ ಹನ್ನಿಡನ್ ಬೈ ಸಂಧ್ಯೆ ಹೈಡ್ ಮಲ್ಪಚ್ಚಿ ಟೈಮ್ ಔಟ್ ಕೊರ್ಲಿ ಇದೇನೆ ಬರೋಡಾ. ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಕ್ರಾಸ್ಟಸಿಸ್. ಥ್ಯಾಂಕ್ ಯು ಅವೇ. ಥ್ಯಾಂಕ್ ಯು ನಾ ಸರ್ಪ್ರೈಸ್ ಗಿಫ್ಟ್ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಮಸ್ತ್ ಏತ್ ಪಂಡ್ರೆ ಜಾತ್ ಖುಷಿ ಅಂಡ್ ಇನ್ನಿಕ್ಲೆ ಥ್ಯಾಂಕ್ಸ್ ಪಂಡಲ ಕಡಿಮೆನೆ ಏತ್ ಪಂಡಲ. ಥ್ಯಾಂಕ್ ಯು ಸೋ ಮಚ್. ಯಾರದು ಮಂಡುರಾಯ ಏರ ಗೊತ್ತುಜ್ಜಿಯೇ ಹೊಸತ್ ಬರ್ತೀನಿ ಮಲ್ಲಯ್ಯ ಸತೋಜೋಡವು ಮಂಡುರಾಯ ಅದೇ ಪೊಸತ್ ಪುದರಿಕೆಂಡು ಬೇತೇನ ಲೈವ್ ಉಳ್ಳ ತೂತುಜಿ ಮಂಡುರಾಯನ್ ವಾ ಪುದರ್ ದೀಪಿರ್ ಮಾರ್ರೆ
ಸಾಗರ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಥ್ಯಾಂಕ್ಸ್ ಪನ್ಪಿನ ಎಲ್ಲಿ ಒಂಜಿ ಶಬ್ದ ಆಂಡಲ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಉಪಕಾರ ಥ್ಯಾಂಕ್ ಯು ಸಾಗರ್ ಬ್ರೋ ಥ್ಯಾಂಕ್ ಯು ಒಂಜಿ ಗ್ಲಾಸ್ ಕೊರ್ಲೆ ದಾದೆ ಗ್ಲಾಸ್ ಗ್ಲಾಸ್ ಕೊಡ್ ದಾದ ಅಲ್ಪರ್ ಸರ್ಬತ್ ಬೋಡ ಸರ್ಬತ್ ಆಡಲು ಉಂಡು ಮಾರ್ರೆ ಐಸ್ ನೀರಾವ ತುಂತೂರು ಮಂಡುರಾಯ ಹೌದು ಮಂಡುರಾಯ ನೀವು ಎಲ್ಲಿಂದ ಬರೋದು ಮಂಡುರಾಯ ಹೊಸಬ್ರ ನೀವು ಐಸ್ ಬೊಕ್ಕ ನೀರುಂಡೆ ಐಸ್ ನೀರುಂಡು ಎನ್ನೈನಿ ಪೊಟ್ಟು ವೀಡಿಯೋ ಬಲಿ ಬಲಿಪುಂಡು ಇತ್ತೆ ತೂಪೇವೆ ವೀಡಿಯೋ ತೂತುಜ್ಜಿ ನಾನು ತೂವೆರಪನ ಚಾರ್ಜ್ಲ ಕಮ್ಮಿ ಆಂಡ್ ಜಾಕಿಯ ಎಂಚಿನ ತುಯ್ಯೆ ವೀಡಿಯೋ ತುಯ್ಯೆ ತೂದು ಒಂತೆ ಒಂತೆ ತುಯ್ಯೆ ಫುಲ್ ಆತುಜಿ ಫುಲ್ ಆವ ನಾನು ಕಮೆಂಟ್ ಪಾಡು ಜತೆ ಅಂಚ ಫುಲ್ ಚಾರ್ಜ್ ಪುರಾಯಕ ತೂಕ ಅನ್ ಜಾಕಿ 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 ಅತೆ ಜಾಕಿಯ ರಾಕಿಯ ಎಂಚಿನ ವಾರ್ದರಿಗೆ ವಾಯ್ಸ್ ಕೊಡ್ತು ಸರ್ಬತ್ ಈರ್ ಪರ್ಲೆ ವಾಯ್ಸ್ ಕೊಡ್ತು ಜರ ಬಲಿಪುಣ ಮಲ್ಲೆ ಅವು ಶಾಪಿಂಗ್ ದ ವಿಡಿಯೋ ಬಲಿಪುಂಡಿಯೇ ಶಾಪಿಂಗ್ ದ ವಿಡಿಯೋ ಪಂಡ ಬಲಿಪುಂಡು ಎನ್ನ ಶಾಪಿಂಗ್ ದ ಮೊನ್ನೆ ಪಾಡ್ದೈತೆ ಅವು ಒಂತೆ ಪೋತುಂಡು ಎಂಕ್ ಶಾಪಿಂಗ್ ದ ಮುಲ್ಪ ಒಲ್ಪಲ ಬಾರಿ ಕಮ್ಮಿ ಐತೆ ಸರಿಯಾಗಿ ಕಮೆಂಟ್ ಹಾಕೋ ಮಂಡು ಅದೆಲ್ಲ ಕಮೆಂಟ್ ಹಾಕ್ಬೇಡಪ್ಪ ಅನ್ನೋದುಲ್ಲೇರು ಹೌದೌದು ಕಮೆಂಟ್ ಮಾಡಿ ಏನು ಗೊತ್ತಾ ಮಂಡುರಾಯ್ ಅವರೇ ಲೈವ್ಗೆ ಬರ್ದದೆ ಸರಿಯಾಗಿ ಕಮೆಂಟ್ ಹಾಕಿ ಒಟ್ರಾಸಿ ಹಾಕ್ಬೇಡಿ ಆಯ್ತಾ ಆಯ್ನ ದೆಪ್ಪುಂಡನೆ ಎಡ್ಡೆ ಮಾರ್ರೆ ಮಂಗನ್ ಟೈಮ್ ಔಟ್ ಕೊರ್ಪೆ ಹಿಂಗ್ ಟೈಮ್ ಔಟ್ ಕೊರ್ರೆಲ್ಲ ಆಪುಜಿ ಮಾರ್ರೆ ಶಶಿಗ್ ದೆತ್ತನಾರೆ ವಿಡಿಯೋ ಓ ಅಂಚ ಮಲ್ತಿ ಆ ಶಶಿ ಬ್ರೋ ಓಲೇರು ಮಾರ್ರೆ ಸಂಪತ್ ಅಣ್ಣ ನಮಸ್ತೆ ಪರದಲ್ಲಿ ಸಾಗರ್ ರವಿ ಅವರು ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅಣ್ಣ ಆಯ್ತು ನನ್ನ ಚಾರ್ಜ್ ಖಾಲಿ ಆಪುಣಿ ಬಾಯ್ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಸಾಗರ್ ಬ್ರೋ ಬಕ್ಕ ಕ್ರಾಸ್ಟಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಬಕ್ಕ ಮಾತಿರಿಗ್ಲ ಸಂಪು ರವಿ ಅವರೇ ಅಣ್ಣು ಅಮ್ಮೀನು ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್ 90 ಪಾಡೋಡು ನಿಕ್ರಿ ಅಲ್ಪ ಬರ್ಪುಣ ಈರ್ ಪಂಡರ್ ಮುರನಿ ಇಜ್ಜಿಂದು ಅವು ಪೂರ ಇಜ್ಜಿ ಮುಲ್ಪ ಪಂಡರ್ ಕೋಲ ಉಂಟು ಕೋಲ ಉಂಡ ಓಲಿ ಕೋಲ ಕೋಲ ಸಂಪು ಬಾಯ್ ಅಕ್ಕ ಬಾಯ್ ಶಶಿಗೆ ಚಡ್ಡಿ ಅಯ್ಯೋ ದೇವ್ರ ಮುರಳಿ ಪನದಿತ್ತೇರತ್ತೆ ಬಾಯ್ ಮುಲ್ಪು ಅಂದಿಯೇ ಎಂಡಾಪುಣ ಆಂಡು ಒಂಜೆಟುಂಡು ಚಾರ್ಜ್ ಬಾಯ್ ಮಾತಿರ್ಗ್ಲ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಗ್ಲ ಬೇಜಾರು ಮಲ್ಪ